ಹಲೋ ನಮಸ್ಕಾರ ಮಾತೆರೆಗ್ಲ ಇನಿ ದಾದ ಪಂಡ ಇನಿ ನಾನಿ ಬಾರೆದ ಕಂಡೆ ಕೊನತಿತ್ತ ನಮ ಅಂಚ ಸಾಧಾರಣ ಒಂಜಿ 100 200 ಕಂಡೆ ನಡದಾತಂಡ್ ಬೊಕ ಒಂಚೂರು ಒರಿದ್ಂಡ್ ಅವೆನ್ ನಮ ಬೊಕೊಂಜಿ ಇಲ್ಲ ಕನೈದ ಅಂಚ ಇತ್ತೆ ಮೂಲೊಂಜಿ ಆ ಒರಿದಿನ ಒಂಜಿ ಒಂತೆ ಇಪ್ಪುಂಡು ಐನಿತ್ತೆ ನಡೊಡು ದಾಯೆ ಪಂಡ ಇನಿ ಒಂಚೂರು ಬೊಲ್ಕಿರಿ ಉಂಡು ಅಂಚ ನಡ್ದು ಬುಡ್ಕ ಪಂಡ ಇನಿ ರಜೆಲ ಉಂಡು ಒಂಜಿ ಬೇಲೆಲ ಆವಡ್ ಓಕೆ 10 15 ಕಂಡೆ ಒರಿದ್ಂಡ್ ಐನಿತ್ತೆ ನಡೊಡು. ಎಸ್ ಸಾಧಾರಣ ಕಂಡೆ ನಡ್ದಾಂಡು ನಾನಂತ ನಾಲೈನ್ ಒರಿದ್ಂಡ್ ಇಲ್ಲಿ ತೋಟದ ನಡುಟ್ ಪಾಡ್ದು ಬಿಡ್ತಾ ತೋಡು ನನ ಎಂಚ ಬರ್ಪುಂಡು ಬರ್ಪುಂಡು ಗ್ಯಾರಂಟಿ ಉಂಡು ಬರ್ಪುಂಡು. ಎಸ್ ಇತ್ತೆ ಉಂದು ನಮ್ಮ ತೋಟ ತೋಜವೆ ತೋಟ. ಈ ತೋಟದ ನಡುಟ್ ಇತ್ತೆ ಒರಿನ ಕಣ್ಣೆನ್ ನಡ್ತ ಬಾಕಿದ ಪೂರ ಅವ್ಲು ಬೇತೆ ದಿಕ್ಕಡ್ ನಡ್ತಾನ ರಬ್ಬರ್ದ ನೆಟ್ ಅವುಲ ತೋಜವೆ ಆಂಡ್ ಮುಗಿಯೊಂದು ಬತ್ತನ ಒಂಜಿ ನಾಲೈನ್ ಬಾಕಿ ಆತನದೆ ನಾಲೈನ್ ಉಂಡು ಆತೆ ಬೊಕ್ಕ ಇನಿ ಕಂಪ್ಲೀಟ್ ಆಪುಂಡು. ನನಲ ಒಂತೆ ಕಂಡೆ ಕೊನಾರ ಉಂಡು ಒಂತೆ ಒಂಚೂರು ಬರ್ಸ ಜೋರಾಯಿನ ಎಂಕುಲು ಕೊನಾರ್ಪಿನ ಪ್ಲೇಸ್ಗ್ ಪೋರ ಒಂತೆ ಬಂಗ ಉಂಡು ಅವು ಒಂತೆ ತೋಡು ಪೂರ ಕಡತ್ ಪೋಡು ಅಂಚ ಚೂರು ಕನಾರ ಪೂರ ಬಂಗ ಐನ್ ಕೊನತ್ ಪಿರ ನಡ್ರ ಉಂಡು ಅಪಗ ತೋಜಾವೆ ಫುಲ್ಲು ಏತ್ ಪತ್ತುಂಡು ಏತ್ ದೈ ದೀತ ಓಕೆ ತೂಕ ತೋಟದ ವ್ಯೂ ತೂಕ. ಉಂದು ನಮ್ಮ ತೋಟ ಫುಲ್ ವ್ಯೂ ತೂಲೆ ಮರಿಯಲಡ್ ಎಡ್ಡೆ ತೋಜುಂಡು ಪಚ್ಚೆ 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 ಫುಲ್ಲು ಅಂಚನೆ ಕೆಲವು ಕಂಗುಲು ಪೂರ ಪೊಲ್ಲಿದ ಗಾಳಿಗ್ ಅದಾಂಡ್ ಅವು ಇತ್ತಿನವೇ ಕೃಷಿ ಪಂಡ ಅಂಚನೆ ಐತೆ ಪ್ರಕೃತಿದ ನೆಕ್ಕು ಒವ್ಲ ಎದುರಿಜ್ಜತೆ. ಉಂದು ತೊಡ್ಡೆದ ಗೂಡುಂಡು ಬಟ್ ತೊಡ್ಡೆ ಪೂರ ರಾದ್ ಪೋತುಂಡು ಇತ್ತೆ ನನ ದೀವೊಡು ಪಿರ ಎಂತ ಪೂರ ಬರ್ಸ ಪೂರ ಲಗಡಿ ಆದ್ ಪೋತುಂಡು ನನ ಇತ್ತೆ ಕೊನತ್ ದೀವೊಡತೆ. ಎಸ್ ಉಂದು ತೂಲೆ ನಮ್ಮ ಇಲ್ಲದ ಗುವೆಲ್ ಇಂಚ ಉಂಡು ನೀರು ಇತ್ತೆ ಪ್ಯೂರ್ ಉಂಡು ಕ್ಲೀನ್ ತೋಜುಂಡು ಅತ ಮಸ್ತ್ ಶೋಕು ಉಂಡು. ಬಾರೆ ನಟ್ರುಂಡು ಮೊನ್ನೆ ಒಂದು ಬಾರೆದ ಕಂಡ ಹೋಯ್ತ ಗೊತ್ತುಂಡು ಒಂದು ನೇಂದ್ರ ಬಾರೆದ ನೇಂದ್ರ ಬಾರೆ ನಮ್ಮ ಚಿಪ್ಸ್ಗೆ ಪೂರ ಹೈಯೆಸ್ಟ್ ಯೂಸ್ ಮಲ್ಪೆರದು ನೇಂದ್ರ ಬಾರೆ ಐತ ಕಂಡೆ ಮಾರ್ಕೆಟ್ ಎಡ್ಡೆ ರೇಟ್ ಉಂಡು ನೇಂದ್ರದ ಕೈಲಿಗೆ ಪೂರ ಎಡ್ಡೆ ತೂಕಲ ಬರ್ಪುಂಡು ತೊಂದರೆ ಇಜ್ಜಿ. ಸಾಧಾರಣ ಒಂಜಿ 200 300 ಕಂಡೆ ನಡ್ನ ಎಡ್ಡೆ ಪ್ರಾಫಿಟ್ ಒಂಜಿ ಏಳೆನ್ಮ ತಿಂಗಳವು ಬರ್ಪುಂಡು ಕೈಲು ಕೈಲು ಪಾಡ್ದು ಕೈಲು ಕಡಪರ ತಿಕ್ಕುಂಡು ನಾನು ನಡೊಂದುಲ್ಲ ಕಂಡೆ ಇಂಚ ಬಾಕಿ ಉಂಡು ದೊಡ್ಡ ಲೆತ್ತೊಂದುಲ್ಲೆ ಅದಾಯಗ್ ದೂರನ ಇತ್ತೆ ಪವರೊಂಡಿಗೆ ಅಂಚ ಒರ ನಾನು ಒರ ಲೆತ ಪೋಲ ಮಾರಾಯ ಅನ್ ಪನೊಂದುಲ್ಲೆರ್ ಅಂಚ ಆರೆಗ್ ಲೆತ ಪೋದು ಬತ್ತದ ಪಿರ ಕಂಟಿನ್ಯೂ ಮಲ್ಪೊಡಿತ್ತೆ ಓಕೆ. ಎಂಗ್ಲ ಮಿನ್ನು ಓಯ್ ಪೋಯ್ ತೋಟ ಪೋಯ್ ಬಲ ಬಾರದ ನಡ್ಕ ಬಲ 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 ಆಂಡ ಆಂಡ ಆಂಡು ಸೇಲತಿಲೆ ಅದು ನಿನ್ನ ಓಯ್ ಯಾವ ಯಾವ ಪೋಯ್ ಪೋಯ್ ಬಲ ಬಲ ಮಿನ್ನು ಪೊಯ್ ಪೊಯ್ ಬಲ ಗೊಬ್ಬೊಂದು ತಿನ್ಪುನ ಜೆಪ್ಪುನ ಒಂಜೇ ಬೇಲೆ ನೆಕ್ ಅಬ್ಬಾ ಇಲ್ಲಿ ತತ್ತ ನಿಂಚಿ ಗೊಬ್ಬುನ ಫೈಟರ್ ಫೈಟರ್. ಎಸ್ ಇತ್ತೆ ಬಾರದ ಕಂಡ ನಡೊಂದಿಪ್ಪುನ ಒಂಜಿ ರಪ್ಪ ಫ್ಲ್ಯಾಶ್ ಆಂಡ್ ಎನ್ನ ಫ್ರೆಂಡ್ ಒಂಜಿ ನೆತ್ತ ನೇರೊಲ್ಲ ದೈ ಕೊರ್ದಿತ್ತೆ ಒಂದೇ ಚಟ್ಟಿಡೆ ಬಾಕಿ ಆತುಂಡು ಚಟ್ಟಿಡೆ ಉಂಡು ಐನಿತ್ತೆ ನಡೊಡು ಇತ್ತೆ ನಮ್ಮ ತೋಟದ ಬರಿ ಒಂಜಿ ನಡೊಡು ಪಂಡ ಮಲ್ಲ ಮರ ಆಪುಂಡು ಅಂಚ ಒಂತೆ ಇಲ್ಲದ ಕೈತಲ್ ನಡ್ನೆ ಬೊಕ್ಕ ನೆಕ್ಸ್ಟಿಗೆ ಪ್ರಾಬ್ಲಮ್ ಆಪುಂಡು ಈಗ ನಮ್ಮ ತೋಟದ ಬರಿಟ್ ಒಂಜಿ ನಡ್ಕೊಂದುಲ್ಲೆ. ಎಸ್ ನಮ್ಮ ನೇರಲ್ಲ ದೈನ ನಡ್ದಾಂಡು ನೆಕ್ಸ್ಟ್ ಇಂತ ದಾರದ ಕಮ್ಮಿ ನಡ್ರ ಬಾಕಿ ಆತುಂಡು ಐನ್ ನಡ್ದು ಬರ್ಕ ಪೋಯ್. ಎಸ್ ಇನಿ ನಮ್ಮ ನಾನು ಒರಿದಿತ್ತಿನ ಕಂಡೆನ್ ಕೊನತ್ ಪೂರ ನಡಿಯ ನಡ್ದು ಆನ್ ಇನಿತ ನಡ್ದಾನ್ ನನ ಒಂತೆ ಕೊನಾರ್ ಉಂಡು ಒಂತೆ ಬಾಕಿ ಉಂಡು ಕೊನಾರ ಐನ್ ಕೊನತ್ತದು ನಡ್ನಗ ಐತಲ ವೀಡಿಯೋ ಅಪ್ಲೋಡ್ ಮಲ್ಪೆ ಅಂಚ ಇಂಚನೆ ನಮ್ಮ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಸಪೋರ್ಟ್ ಎಂಕ್ಲೆ ಮಸ್ತ್ ಇಂಪಾರ್ಟೆನ್ಸ್ ಆಪುಂಡು. Thank you ತಿಕ್ಕ ನೆಕ್ಸ್ಟ್ ವೀಡಿಯೋಡು ಬಾಯ್.